Namaskara. Welcome to lesson number 12. Matirigla lesson number 13 ಮೋಕೆಡೆ ಎದ್ಕೊಂಡಿಲ್ಲ. ಸುಸ್ವಾಗತ. ಓಕೆ, ಈಗ ನಾನು ಶೇರ್ ಮಾಡ್ತೇನೆ ಸ್ಕ್ರೀನ್. ವೇರ್ ಇಸ್ ಸ್ಕ್ರೀನ್? ಲೆಸನ್ ನಂಬರ್ 12 ಶೇರ್. ಓಕೆ, ಲೆಸನ್ ನಂಬರ್ 12. ನೀವು ಬೆಳಿಗ್ಗೆ ಏನ್ ತಿಂತೀರಿ? ಈರು ಬೊಲ್ಪುಗು ದಾದ ತಿನ್ಪಾರು. 1 ದೋಸೆ ಮತ್ತು 4 ಇಡ್ಲಿ ತಿಂತೀನಿ. ಒಂಜಿ ದೋಸೆ ಬೊಕ್ಕ 4 ಇಡ್ಲಿ ತಿನ್ಪೆ. ನೀವು ಮಾಂಸ ತಿಂತೀರಾ? ಈರು ಮಾಸ ತಿನ್ಪರ. ಮಾಸ ತಿನ್ಪರ. ಇಲ್ಲ, ನಾನು ಮಾಂಸ ತಿನ್ನಲ್ಲ. ಇಜ್ಜಿ ಯಾನು ಮಾಸ ತಿನ್ಪುಜಿ. ಮೊಟ್ಟೆ ಕೂಡ ತಿನ್ನಲ್ವಾ? ಮೊಟ್ಟೆ ಅಂದ್ರೆ ಕೆತ್ತಿ ಅಥವಾ ಕೆತ್ತಿಲ ತಿನ್ಪುಜರ. ಇಲ್ಲ, ತಿನ್ನಲ್ಲ. ಇಜ್ಜಿ ತಿನ್ಪುಜಿ. ಮತ್ತೆ ಏನ್ ತಿಂತೀರಾ? ಬುಕ್ಕದಾದ ತಿನ್ಪರು. ನಾನು ಬಾಳೆಹಣ್ಣು ಮಾತ್ರ ತಿಂತೀನಿ. ಯಾನು ಬಾಳೆಹಣ್ಣು ಬಾರೆದ ಪರಂದು. ನಾರ್ಮಲ್ ಆಗಿ ಪರಂದು ಅಂತ ಹೇಳ್ತೇವೆ. ಪರಂದು ಅಥವಾ ಬಾರೆದ ಪರಂದು ಮಾತ್ರ ತಿನ್ಪೆ. ನೀವು ಕಾಫಿ ಕುಡ್ತೀರಾ? ಇರು ಕಾಫಿ ಪರ್ಪರ. ಇಜ್ಜಿ ಇಲ್ಲ, ನಾನು ಏನು ಕುಡಿಯಲ್ಲ. ಇಜ್ಜಿ ಯಾನು ದಾಲ ಪರ್ಪುಜಿ. ಲೆಸನ್ ನಂಬರ್ ಕನ್ವರ್ಸೇಷನ್ 2. ನಿಮ್ ನಾಯಿ ಏನು ತಿನ್ನುತ್ತೆ? ಈರಿನ ನಾಯಿ ದಾದ ತಿನ್ಪುಂಡು. ಅದು ಬಿಸ್ಕೆಟ್ ಚಪಾತಿ ಮುದ್ದೆ ತಿನ್ನುತ್ತೆ ಮತ್ತು ಹಾಲು ಕುಡಿಯುತ್ತೆ. ಅವು ಬಿಸ್ಕೆಟ್ ಚಪಾತಿ ಮುದ್ದೆ ತಿನ್ಪುಂಡು ಬೊಕ್ಕ ಪೇರು ಪರ್ಪುಂಡು. ಅದು ತುಂಬಾ ಬೊಗಳುತ್ತಾ? ಅವು ಮಸ್ತ್ ಕೊರೆಪ್ಪುಂಡ. ಬೊಗಳುತ್ತಕ್ಕೆ ಕೊರೆಪ್ಪುಂಡ. ಹೌದು, ತುಂಬಾ ಬೊಗಳುತ್ತೆ. ಅಂದ್ ಮಸ್ತ್ ಕೊರೆಪ್ಪುಂಡು. ಕನ್ವರ್ಸೇಷನ್ 3. ನೀವು ನಿಮ್ಮ ಆಫೀಸರ್ ಮಗಳನ್ನು ಇವತ್ತು ನೋಡಿದಿರಾ? ಓಕೆ, ಈರಿನ ಆಫೀಸರ್ನ ಮಗಳೇನು ಇನಿ ತುಯ್ಯರ. ಈರು ನಿಗಲಿನ ಆಫೀಸರ್ನ ಮಗಳೇನು ಇನಿ ತುಯ್ಯರ. ಅಂದ್ ಹೌದು, ನೋಡಿದ್ದೀನಿ. ಅಂದ್ ತೂತೆ. ತುಯ್ಯರ ಕ್ವಶನ್, ತೂತೆ ಆನ್ಸರ್. ನೋಡಿದ್ದೀನಿ. ತೂತೆ. ಅವರನ್ನು ಯಾಕೆ ನೋಡಿದ್ದೀರಿ? ಆರಿನ ದಾಯೆ ತುಯ್ಯರು. ನಾನು ಅವರಿಗೆ ಪಾಠ ಹೇಳ್ತೀನಿ, ಅದಕ್ಕೆ ನೋಡಿದ್ದೀನಿ. ಯಾನು ಅವರಿಗೆ ಅಂದ್ರೆ ಆರೆಗ್ ಪಾಠ ಮನ್ಪುವೆ ಮಾಡ್ತೇನೆ. ಓಕೆ, ಐಕ್ ತುಯೆ. ಕನ್ವರ್ಸೇಷನ್ ನಂಬರ್ 4. ಮೋಹನ್ ನನ್ ಜೊತೆ ಆಟ ಆಡ್ತೀರಾ? ಮೋಹನ್ ಎನ್ನ ಒಟ್ಟುಗು ಗೊಬ್ಬುವರ. ಆಟ ಅಂದ್ರೆ ಗೊಬ್ಬು. ಓಕೆ, ಗೊಬ್ಬು ಅಂದ್ರೆ ಪ್ಲೇ. ಯಾವುದು? ಪ್ಲೇಯಿಂಗ್. ಗೊಬ್ಬುವರ. ಇಲ್ಲ, ನಾನು ಆಡೋಲ್ಲ. ಇಜ್ಜಿ ಯಾನು ಗೊಬ್ಬುಜಿ. ಯಾಕೆ, ಬೇರೆ ಕೆಲ್ಸ ಇದೆಯಾ? ದಾಯಿ ಬೇತೆ ಕೆಲ್ಸ ಉಂಡಾ? ನಾಳೆ ಪರೀಕ್ಷೆ ಇದೆ, ಆದ್ರಿಂದ ಇವತ್ತು ಆಡಲ್ಲ. ಎಲ್ಲ ಪರೀಕ್ಷೆ ಉಂಡು ಅಂಚರ್ದವರ. ಆದ್ರಿಂದ ಅಂಚರ್ದವರ ಇನಿ ಗೊಬ್ಬುಜಿ.
ಕನ್ವರ್ಸೇಷನ್ 5. ಇವತ್ತು ನೀವು ಗೋಪಾಲ್ಗೆ ಕಾಗದ ಬರೀತೀರಾ? ಇನಿ ಈರ್ ಗೋಪಾಲರಿಗೆ, ಗೋಪಾಲ್ಗೆ, ಗೋಪಾಲಗ್ ಏಕವಚನ, ಗೋಪಾಲರಿಗೆ ಪ್ಲೂರಲ್ ಫಾರ್ಮ್, ರೆಸ್ಪೆಕ್ಟೆಡ್ ಫಾರ್ಮ್. ಗೋಪಾಲರಿಗೆ ಕಾಕಜಿ, ಕಾಗದ, ಕಾಕಜಿ ಬರೆಪ್ಪರ. ಹೌದು, ಈಗಲೇ ಬರೀತೀನಿ. ಅಂದ್ ಇತ್ತೇನೆ ಬರೆಪ್ಪೆ. ನಾನು ಬರೀತೀನಿ. ಯಾನ್ ಬರೆಪ್ಪೆ. ನೀವು ಈಗಲೇ ಬರೀತೀರಾ? ಈರ್ ಇತ್ತೇನೆ ಬರೆಪ್ಪರ. ನನಗೆ ಈಗ ಪುರ್ಸೊತ್ತಿಲ್ಲ, ಬೇರೆ ಕೆಲಸ ಇದೆ. ಎಂಕ್ ಇತ್ತೆ ಪುರ್ಸೊತ್ತು ಇಜ್ಜಿ, ಬೇತೆ ಕೆಲಸ ಉಂಡು. ಓಕೆ. ಕನ್ವರ್ಸೇಷನ್ ನಂಬರ್ 6. ನಿಮ್ಮ ಮಗು ಈಗ ಹೇಗಿದೆ? ಈರೆನ ಬಾಲೆ, ಮಗು ಅಂದ್ರೆ ಬಾಲೆ. ಎಂಚ ಉಂಡು? ಚೆನ್ನಾಗಿದೆ. ಆಟ ಆಡುತ್ತೆ. ಎಡ್ಡೆ ಉಂಡು ಅಥವಾ ಹುಷಾರುಂಡು. ಗೊಬ್ಬುಂಡು, ಗೊಬ್ಬುಂಡು. ಚೆನ್ನಾಗಿ ನಡೆಯುತ್ತಾ? ಎಡ್ಡೆ ನಡಪುಂಡ. ಎಡ್ಡೆ ನಡಪುಂಡ. ಎಡ್ಡೆ ನಡಪುಂಡ. ನಡೆಯುತ್ತೆ. ಆಟ ಆಡುತ್ತೆ. ಗುಬ್ಬುಂಡು, ಆಟ ಆಡುಂಡು. ನನ್ನ ಮಗು ಇಲ್ಲಿ ಆಟ ಆಡ್ತಾ ಇದೆ, ಅದನ್ನು ತೋರಿಸ್ತೇನೆ. ಗುಬ್ಬುಲೆ ಇರಬಹುದು. ಗುಬ್ಬುಳೆ. ಚೆನ್ನಾಗಿ ನಡೆಯುತ್ತಾ? ಚೆನ್ನಾಗಿ ನಡಪುಂಡ. ನಡೆಯುತ್ತೆ, ಆಟ ಆಡುತ್ತೆ. ನಡಪುಂಡು, ಗುಬ್ಬುಂಡು. ಮಾತಾಡುತ್ತಾ? ಮಾತು, ಪಾತೆರ. ಪಾತೆರುಂಡ. ಅಷ್ಟು ಚೆನ್ನಾಗಿ ಮಾತಾಡಲ್ಲ. ಆತ ಎಡ್ಡೆ ಪಾತಿರುಜಿ. ಒಂತೆ ಪಾತಿರವಲ್ಲ, ಸ್ವಲ್ಪ ಮಾತಾಡುತ್ತೆ. ಆತ ಎಡ್ಡೆ ಪಾತಿರುಜಿ. ರಾತ್ರಿ ಚೆನ್ನಾಗಿ ನಿದ್ದೆ ಮಾಡುತ್ತಾ? ರಾತ್ರಿ ಎಡ್ಡೆ ನಿದ್ದೆ ಮಾಡುತ್ತೆ. ಒಂದೊಂದು ದಿನ ಮಾಡೋಲ್ಲ. ಮನ್ಪುಂಡು. ಒಂಜೊಂಜಿ ದಿನ ಮಲ್ಪುಜಿ. ಓಕೆ. ವೊಕ್ಯಾಬ್ಯುಲರಿ. ದೋಸೆ, ಪಾನ್ ಕೇಕ್. ದೋಸೆ, ಇಡ್ಲಿ, ಮಾಂಸ, ಮೊಟ್ಟೆ, ಕೆತ್ತಿ ಅಥವಾ ಎಗ್, ಬಾಳೆಹಣ್ಣು, ಪರಂದು, ಬಿಸ್ಕೆಟ್, ಚಪಾತಿನೇ, ಮುದ್ದೆನೆ, ಹಸು, ಕೌ ಪೆತ್ತ, ನಾಳೆ ಎಳ್ಳೆ, ಕಪ್ಪೆ ಅಥವಾ ಕರಿ ಬಣ್ಣ, ಕಪ್ಪು ಬಣ್ಣ. ಓಕೆ. ಕಾಡು ಅಲ್ಲ, ಕಾರ್ಡ್. ರುಚಿ, ಗೆಡ್ಡೆ ರುಚಿಂಡು. ಓಕೆ. ತಿನ್ಪುನ. ಕುಡಿ, ಪರ್ಪುನ, ಬರ್ಲೆ. ಬರೆಪ್ಪುನ, ಬರೆಲೆ. ಬೊಗಳು, ಕೊರೆಪ್ಪು. ನಾಯಿ ಕೊರೆಪ್ಪುಂಡು, ಕೊರೆಪ್ಪು. ನೋಡು, ತೂಪುನ, ತೂಳೆ, ನೋಡಿ. ಮೇಯು ಅಂದ್ರೆ ಮೇಪುನ. ಕೌ ಪಜಿರೆ ಮೇಪುಂಡು. ಈಜು, ಸ್ವಿಮ್. ಮೀಂದುನ ಅಥವಾ ನೀಂದುನ ಅಂಪೇರು. ಮೀಂದುನ. ಓಕೆ. ಹೊಳಿ, ಸ್ಟಿಚ್. ಪೊಲ್ಲುನ. ಅದಕ್ಕೆ, ಫಾರ್ ದ್ಯಾಟ್. ಐಕ್, ನೆಕ್, ಇದಕ್ಕೆ. ಐಕ್, ಅದಕ್ಕೆ. ಯಾಕೆ, ದಾಯಿ. ಅದ್ರಿಂದ, ಅಂಚರ್ದಾವರ.
ಅದ್ರಿಂದ ಅಂಚರ್ದವರ ಐರ್ದವರ ಅಂದ್ರೆ ಅದರಿಂದ ಅಂಚರ್ದ ಹಾಗೆ ಅದರಿಂದ ಅಂತಲ್ಲ. ಓಕೆ, ಆತರ. ಒಗ್ಗಿ ವಾಶ್ ಅರ್ಜುನ, ಕುಂಟು ಅರ್ಜುನ, ಕ್ಲೋತ್ ಅರ್ಜುನ. ಓಕೆ. ನೀರು ನೀರೇ, ನೀರು. ಹುಡುಗ ಆಣ್, ಹುಡುಗಿ பொண்ணு. ಅಗಸ ವಾಷರ್ಮನ್, ಕುಂಟು ಅರ್ಜುನಾಯಿ, ಕುಂಟು ಅರ್ಜುನಾಯಿ, ಬಟ್ಟೆ ಒಗೆಯುವ ಅಂತ. ಕೆರೆ ಟ್ಯಾಂಕಿ, ಕೆರೆಗೆ ಕೆರೆನೆ ಅಂತ ಹೇಳುದು, ಕೆರೆ. ಪೂಲು ಕೊಳ, ಕೊಳ ಅಂದ್ರೆ ಹಳ್ಳ ಅಂತ ಹೇಳ್ತಾರೆ, ಪಳ್ಳ ಅಂತ ಹೇಳ್ತಾರೆ, ಪಳ್ಳ, ಕೆರೆ. ಓಕೆ. ದರ್ಜಿ ಟೈಲರ್ಗೆ ಟೈಲರೇ. ಗಿಡ ದೈ, ಪ್ಲಾಂಟ್ಗೆ ದೈ. ಅಮ್ಮ ಅಪ್ಪೆ. ಅಡಿಗೆ ಮನೆ ಅಟಿಲ್ದ ಕೋಣೆ. ಮಾಳಿ ಗಾರ್ಡನರ್, ಮಾಳಿ ಪೂತ ತೋಟದ ಬೇಳೆದಾಳು. ಓಕೆ, ತೋಟದ ಬೇಳೆದಾಳು. ಈಗ ಎಕ್ಸರ್ಸೈಸ್ ಮಾಡೋಣ. Read the following passages and frame as many questions as you can. ಓಕೆ, ಇದು ಪ್ಯಾರಾಗ್ರಾಫ್ ಪ್ರಕಾರ ನೀವು ಕ್ವಶನ್ ಫ್ರೇಮ್ ಮಾಡಬೇಕು. ಓಕೆ, ನಾನು ಜಸ್ಟ್ ನಿಮ್ಗೆ ಅದರ ಅರ್ಥ ಹೇಳ್ತೇನೆ. ಇದು ನಮ್ಮ ಹಸು, ಒಂದು ಎಂಕ್ಲಿನ ಪೆತ್ತ, ಇದರ ಹೆಸರು ಕಪಿಲೆ, ನೆತ್ತ ಪುದರ್ ಕಪಿಲೆ, ಇದರ ಬಣ್ಣ ಕಪ್ಪು, ನೆತ್ತ ಬಣ್ಣ ಕಪ್ಪು, ಬೆಳಿಗ್ಗೆ ಕಾಡಿಗೆ ಹೋಗುತ್ತೆ, ಬೊಲ್ಪುಗು ಕಾಡಿಗೆ ಪೋಪುಂಡು, ಅಲ್ಲಿ ಹುಲ್ಲು ಮೇಯುತ್ತೆ, ಅಲ್ಪ ಪಜಿರು ಮೇಪುಂಡು, ಇದು ಕೊಡುತ್ತೆ, ಒಂದು ಎಂಕ್ಲೆಗ್ ಪೇರು ಕೊರ್ಪುಂಡು, ಇದರ ಹಾಳು ತುಂಬಾ ರುಚಿ, ನೆತ್ತ ಪೇರು ಬಾರಿ ರುಚಿ, ಬಾರಿ ಅಥವಾ ಮಸ್ತ್ ರುಚಿ, ಇದು ತುಂಬಾ ಒಳ್ಳೆ ಹಸು, ಒಂದು ಬಾರಿ ಎಡ್ಡೆ ಪೆತ್ತ. ಓಕೆ, ಒಂದು ನಮ್ಮ ಪೆತ್ತ, ನೆತ್ತ ಪುದರ ಕಪಿಲೆ, ನೆತ್ತ ಬಣ್ಣ ಕಪ್ಪು, ಬೊಲ್ಪು ಕಾಡುಗ್ ಪೋಪುಂಡು, ಅಲ್ಪ ಪಜಿರು ಮೇಪುಂಡು, ಒಂದು ಎಂಕ್ಲೆಗ್ ಪೇರು ಕೊರ್ಪುಂಡು, ನೆತ್ತ ಪೇರು ಬಾರಿ ರುಚಿ, ಒಂದು ಬಾರಿ ಎಡ್ಡೆ ಪೆತ್ತ. ಓಕೆ, ಇದರ ಮೇಲೆ ಡಿಫ್ರೆಂಟ್ ಕ್ವಶನ್ ಮಾಡ್ಬೇಕು ನೀವು. ಇದು ಯಾರ ಹಸು, ಒಂದು ಏರ್ನ ಪೆತ್ತ, ಇದು ನಮ್ಮ ಹಸು, ಒಂದು ಎಂಕ್ಲಿನ ಪೆತ್ತ. ಆ ತರ ಡಿಫ್ರೆಂಟ್ ಕ್ವಶನ್ ಯು ಹ್ಯಾವ್ ಟು ಮೇಕ್ ಯೂಸಿಂಗ್ ದಿಸ್ ಪ್ಯಾರಾಗ್ರಾಫ್. ಓಕೆ, ನೆಕ್ಸ್ಟ್ ಕ್ವಶನ್ ಫ್ರೇಮ್ ಮಾಡಿ ನೀವು ಕಮೆಂಟ್ ಮಾಡಿ ಕೆಳಗಡೆ. ಪ್ಲೀಸ್ ಕಮೆಂಟ್ ದ ಕ್ವಶನ್ಸ್ ವಾಟ್ ಯು ಫ್ರೇಮ್. ಓಕೆ, ಆನ್ ದ ಮಾಡೆಲ್ ಗಿವನ್ above give a description of your dog. ಓಕೆ, ಸೇಮ್ ವೇ ಡಾಗ್ಗೆ ನೀವು ಬರೀಬೇಕು. ಒಂದು ಎಂಕ್ಲಿನ ನಾಯಿ, ಆತರ. ನೆತ್ತ ಪುದರ್ ಡ್ಯಾಶ್, ಆತರ ಒಂದು ಸೆಂಟೆನ್ಸ್ ನೀವು ಫಾರ್ಮ್ ಮಾಡಬೇಕು. ಓಕೆ, ಪ್ಲೀಸ್ ಫಾರ್ಮ್ ದ ಸೆಂಟೆನ್ಸ್. ಪ್ಯಾರಾಗ್ರಾಫ್ ಆನ್ ಡಾಗ್. ಓಕೆ, ಮ್ಯಾಚ್ ದ ಫಾಲೋವಿಂಗ್ ಟು ಫಾರ್ಮ್ ಮೀನಿಂಗ್ಫುಲ್ ಸೆಂಟೆನ್ಸ್. ಇಲ್ಲಿ ಮ್ಯಾಚ್ ಮಾಡಬೇಕು. ಓಕೆ, ನಾನು ಜಸ್ಟ್ ಇದನ್ನು ಓದ್ತಾ ಹೋಗ್ತೇನೆ, ನೀವು ಆಮೇಲೆ ನೀವು ಫಾರ್ಮ್ ಮಾಡಬೇಕು. ನಾನು ಹೋಟೆಲ್ ಅಲ್ಲಿ, ಯಾನು ಹೋಟೆಲ್ಡ್, ಹುಡುಗರು ಮೈದಾನದಲ್ಲಿ, ಆನು ಜೋಕುಲು ಮೈದಾನಡು, ಅಗಸ ಕೆರೆಯಲ್ಲಿ, ಅಗಸ ಕುಂಟರ್ದುನೈ ಕೆರೆಟ್, ರಾಜು ಕೊಳದಲ್ಲಿ, ರಾಜು ಪಳ್ಳಡು, ನೀವು ಲೈಬ್ರರಿಯಲ್ಲಿ, ಈರು ಲೈಬ್ರರಿ, ಮೇಷ್ಟ್ರು ಕ್ಲಾಸ್ ಅಲ್ಲಿ, ಮಾಸ್ಟರ್ ಕ್ಲಾಸ್ ಇಡು, ದರ್ಜಿ ಅಂಗಡಿಯಲ್ಲಿ, ಟೈಲರ್ ಅಂಗಡಿಡು, ಅಮ್ಮ ಅಡಿಗೆ ಮನೆಯಲ್ಲಿ, ಅಮ್ಮ ಅಡಿಗೆ ಕೋಣೆಡು, ಮಾಲಿ ಗಿಡಗಳಿಗೆ, ಮಾಲಿ
ದೈಕುಲೆಗ್, ಮಗು ದಿನ ರಾತ್ರಿ, ಬಾಳೆ ದಿನೋಲ ರಾತ್ರೆ. ಓಕೆ. ಹಾಲು ಕುಡಿಯುತ್ತೆ, ಹಾಲು ಕುಡಿಯುತ್ತೆ, ಪೇರು ಪರ್ಪುಂಡು. ಈಜ್ತಾರೆ, ಮೀಂದುವೆರು, ಈಜ್ತಾರೆ ಮೀಂದುವೆರು. ಪಾಠ ಮಲ್ಪುವೆರು, ಪಾಠ ಮಾಡ್ತಾರೆ, ಪಾಠ ಮಲ್ಪುವೆರು. ಆಟ ಆಡ್ತಾರೆ, ಗೊಬ್ಬು ಗೊಬ್ಬುವೆರು. ನೀರು ಹಾಕ್ತಾನೆ, ನೀರು ಪಾಡುವೆರು. ತಿಂಡಿ ಮಾಡ್ತಾರೆ, ತಿಂಡಿ ಮಲ್ಪುವೆರು. ಕಾಫಿ ಕುಡಿತಾರೆ, ಕಾಫಿ ಪರ್ಪೆರು. ಶರ್ಟ್ ಹೊಲಿತಾರೆ, ಶರ್ಟ್ ಹೊಲ್ಲುವೆರು. ಓದುತ್ತಾರೆ, ಓಡುತ್ತೀರಾ, ಓಡ್ತೀರಾ. ಓದುವರ, ಓದುವರ ಅಂದ್ರೆ ಓದುವುದು. ಓಡುವುದಂದ್ರೆ ಬಲ್ಪುವರ, ಬಲ್ಪುವರ. ಇದು ನೀವು ನೋಡ್ಕೋಬೇಕು ಇದಕ್ಕೆ ಸರಿಯಾಗಿ. ಬಟ್ಟೆ ಒಗಿತಾನೆ, ಬಟ್ಟೆ ಒಗಿತಾನೆ. ಕುಂಟು ಅರ್ದುವೆ, ಏಕವಚನ. ಕುಂಟು ಅರ್ದುವೆ. Okay. Now this is the end of the lesson 12. Okay. Next class we will see lesson number 13. Okay. If you have any doubt, vocabulary, more information, just comment below. Okay. Keep asking questions and submit your assignment in comment section only. Thank you.